ಏನ ಪುರ ಪಾಡ್ಯ ಪನೋಡು ಫಸ್ಟ್ ಎಂಕ ಏನ ಪುರ ಪಾಡ್ಯ ನೀರುಳ್ಳಿ ದೇವ್ರೆ ದಾಸಿನಿ ಪಾಡ್ದು ಫ್ರೈ ಮಾಡಿ ಫಸ್ಟ್ ಏನ ಮಲ್ಪೋಡು ಎಣ್ಣೆ ಮಾಡೋಡು ಮನೇಲೆ ದೀವೋಡು ಗ್ಯಾಸ್ ಹೊತ್ತಾವೋಡು ಗ್ಯಾಸ್ ಗೊತ್ತಾವೋಡು ಅದು ಕೊಂಚ ಬನಲ ದೀಯೋಡು ಬನಲೆ ಕಾಯಿ ಬೊಕ್ಕ ಕೊಂತ ಎಣ್ಣೆ ಮೈಪೋಡು ಎಣ್ಣೆ ಮೈತ ಬೊಕ್ಕ ದಾಸಿನಿ ಪಾಡೋಡು ದಾಸಿನಿ ಬಂಡ ಸಾಸಿವೆ ಪಾಡೋಡು ಐದು ಬೊಕ್ಕ ಕೊಂತ ಕರಿಬೇವು ಪಾಡೋಡು ಅದು ಬೊಕ್ಕ ನೀರುಳ್ಳಿ ಪಾಡ್ದು ಅವು ಒಂಜಿ ಒಂದು ಕೆಂಪು ಕಲರ್ ಬನ್ನೆಟ ಫ್ರೈ ಮಲ್ಪೋಡು ಒಂದು ಅರ್ಜೆಂಟ್ಗೆ ಮಲ್ಪು ನಾವು ಯೂಟ್ಯೂಬರ್ ವಿಡಿಯೋದವ್ರು ಫಸ್ಟ್ ಇಜ್ಜಂಡ ಬೊಕ್ಕ ಬರ್ತಲ್ಲ ಫ್ರೈ ಆಗಿ ಬೊಕ್ಕ ಮತ್ತೆ ಟೊಮೆಟೊ ಎಲ್ಲ ಕಾಯಿ ಮುಂಚಿಲ್ಲ ಮಿಕ್ಸ್ ಮಲ್ಪೋಡು ಫ್ರೈ ಮಲ್ಪೋಡು ಸಾರಿ ಏತು ಟೊಮೆಟೊ ಪಾಡ್ದಾರೆ ಏತು ನೀರುಳ್ಳಿ ಗೊತ್ತಿಜೆಂಕ ತುಂಬೆ ಮೂರ್ದಿತ್ತೇನೆ ಮೂಜಿ ನೀರುಳ್ಳಿ ಬೊಕ್ಕ ಮೂಜಿ ಟೊಮೆಟೊ ಪಾಡ್ದೆ ಅಂದ ನಾಲದನ್ನ ಕಾಯಿ ಮುಂಚಿ ಪಾಡ್ದೆ ಜಾಸ್ತಿ ಉಂಟದು ನಾಲು ಇಜ್ಜಿ ಇದು ಪಾಡ್ದಲ್ಲ ನಾಲು ಮೂಜಿ ನೀರುಳ್ಳಿ ಒಂದು ಸೋಪು ಫ್ರೈ ಮಲ್ಪೋಡು ಒಂದು ಎಡ್ಡೆ ಬೇಯೋಡು ನೆಕ್ಕೊಂಜಿ ಏತುಪ್ಪು ಮಾಡೋದು ಒಂದು ಚೂರು ರುಚಿಗೆ ತಕ್ಕಷ್ಟು ರತ್ತು ಅವು ಬೆಯ್ಯರ ಸಕ್ಕಾಗೊಂದು ಉಪ್ಪು ಮಾಡಲೆ ಅವ ಇತ್ತೇನಾ ಇತ್ತೆಗೆ ಪೂರಿ ಬಾಡ್ಗ ನಮ್ಮ ಒಳ್ಳೆ ಇತ್ತೇನ ಪಾಡ್ಲ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಇಂಕ ಫುಲ್ಲು ತುಳುತ್ತಾತಲ್ಲ ತುಳುಚೇನೆಲ್ಲ ಇಂಕಲ್ಲ ಫುಲ್ ಪಾಡ್ಲಲ್ಲ ಇತ್ತೆ ಇತ್ತನೆಗೆ ಕೋರಿ ಪಾಡ್ಗ ಫ್ರೈ ಆಂಡ್ ಇತ್ತನೆಗೆ ಕೋರಿ ಪಾಡ್ಗ ಕೋರಿ ಲುಂಬುದಲ್ಲ ಲುಂಬುದೇರಿ ಅವು ದುಂಬೆ ಆಗ್ತಾನೆ ಇಂಕ ಗೊತ್ತಿಜ್ಜು ಲುಂಬಿ ಜನ ಮಕ್ಳೇ ಬಿಡ್ಡೆ ವಿಷಯ ಎಷ್ಟೊಂದು ಏತು ಕಿಲೋ ಉಂಟು ಗೊತ್ತು ಇಂಕ ಒಂಜರ ಕೆಜಿ ಒಂದರ ಕೆಜಿ ಚಿಕನ್ ಉಪ್ಪು ಪಾಡಿನ ಒಂಚೂರು ಮಿಸ್ ಆಂಡು ಮಂಜಾಲದ ಪುಡಿ ಪಾಡೋದಿಲ್ಲೇರು ಉಪ್ಪು ಜಾಸ್ತಿ ಪಾಡಿದ್ದು ಚೂರು ಪಾಡ್ದ ಬೇಕಂತ ಮಸಾಲೆ ಇಟ್ಕೊಂಡು ಅಂಥದ್ದು ನಮ್ಮ ನೀರು ಬೇಕಂತ ಡೈಲಾಗ ಚೂರು ಪಾಡ್ದ ಅದು ಬಿಟ್ಟು ಒಂದು ಅರ್ಧ ಸ್ಪೂನ್ ಪಾಡ್ದೆ ಮುಚ್ಚಳ ಮುಚ್ಚಿದೆ 7 ನಿಮಿಷ ಬೇಯೋದು 5 ನಿಮಿಷ ಬೇಯೋದು 5 ನಿಮಿಷ ಒಂದು ಬಾಯ್ಲರ್ ಅವೆಡ್ಡೆ ಬೇಯೋದು ನೆಕ್ಕಿತ್ತು ನಮ್ಮ ಕುಳಿತ ನೀರು ಬಾಡ್ಗ ಮತ್ತೆ ಮಿಕ್ಸ್ ಮಾಡ್ಕೊಂಡು ಪೆಪ್ಪರ್ ಪೌಡರ್ ಒಂದು ಹೋಲ್ ತಿಕ್ಕುನ ಒಂದು ಬೆಳ್ತಂಗಡ್ಡೆ ಹಿಮಾಲಯ ಚಿಕನ್ ಸೆಂಟರ್ ಚರ್ಚ್ ರೋಡು ಏತ ಓಲ ತಿಕ್ಕುಚ್ಚು ವಿಶ್ವಾಸ ಪುತ್ತೂರುಡು ಮನೋಜ್ ಒಂದು ಪುತ್ತೂರುಡು ಕೊಣತ್ತನ್ನ ಮನೋಜ್ ಚಿಕನ್ ಸೆಂಟರ್ ಉಂಟು ಕೊಂಜಿ ಎತ್ತು 2 ಚಮಚದಾತ ಅಂದಾಜಿ ಪೆಪ್ಪರ್ ಪೌಡರ್ ಪಾಡ್ದೆ ಮಿಕ್ಸ್ ಮಾಡ್ಕೊಂಡು ಕಲರ್ ಅಂತೂ ಸೂಪರ್ ಆಯ್ತು ಕಲರ್ ಭಾರಿ ಸೂಪರ್ ಲೋ ಫ್ಲೇಮ್ ನೋಡು ಪುಡಿ ಪಾಡ್ನಾಗ
ಮಾಡದೆ ಆಹಾ ಇತ್ತೆ ಬಾರಿ ಬರ್ಲು ದೋಜು. ಮಿಕ್ಸ್ ಮಾಡದೆ ಒಂದು 2 ನಿಮಿಷ ಮುಚ್ಚಿ ಬಿಡಬೇಕು. ಹಾಂ ಮಿಕ್ಸ್ ಮಲ್ಪರದು ಪೊಡಿ ಪಾರ್ದು ಮಿಕ್ಸ್ ಮಲ್ಪಂದೆ ಒಂದು ಮುಚ್ಚಳದಿದ್ದು 2 ನಿಮಿಷ ಅಂಚನೆ ಬಿಡೋಡಿಗೆ ಫ್ಲೇಮ್ ಇಡು. ಲೋ ಫ್ಲೇಮ್ ಹಿಡ್ದು ಇತ್ತೇರು ಮುಚ್ಚಳಗಿತ್ತು ಮುಚ್ಚಳಗಿತ್ತು ಅನ್ನಾಗ ಇಂಚದ ಹೋಜುನು ಭಾರಿ ಪರಿಮಳ ಬರೋದು ವರ ಮಿಕ್ಸ್ ಮಲ್ಪುಗ. കമ്മി വേണ്ടത് ಅಂತಾನೆ ತೋರಿಸಿದೆ അവിടെ ആരാട്ടില്ല വേവിച്ചൂರು ആരൊക്കെ ಬಂದಾയി അതിന് സ്കിപ്പ് ಮಾಡ್ಬಿಡೋದ ಇನ್ನು ಮಿಕ್ಸ್ ಆಯ್ಬಕ್ಕ ನೀರು ಮೈ ಕೊಡು ಏತು ನೀರು ಮೈ ಕೊಡು ಒಂಜಿ ಗ್ಲಾಸ್ 2 ಗ್ಲಾಸ್ ಏತು ಒಂಚೂರು 2 ಲೋಟ ಮೈಪುಗ ಮುಖ ಕಮ್ಮಿ ಅಣ್ಣ ತೂಕ 2 ಗ್ಲಾಸ್ ನೀರು 2 ಕೊರ್ಚು ಒಂಜರೆ ಯಾರು 1 ಗ್ಲಾಸ್ ನೀರು ನೀರು ಗುಂಡ ಮತ್ತೆ ಗ್ಯಾಸ್ ಫುಲ್ ಇದ್ದು ನೀರು ಪಾಡ್ದು ಸರಿವರ ಮಿಕ್ಸ್ ಮಾಡ್ಕೊಡೋದ ಮತ್ತೆ ನನ್ನ ಮುಚ್ಚಳ ದಿ ನಿಜದ ಎప్పుడు తిండా తీపనమ్మంతే ಮುಚ್ಚಿದ ಮುಚ್ಚಳ ಮುಚ್ಚಿದ್ದು ಬೆಂಗರ ಉಡೋಡು 7 ನಿಮಿಷ ಬೇಯೋದು ನಾನೊಂಜಿ 10 ನಿಮಿಷ 10 ನಿಮಿಷ ಬೇಯೋಡ 10 ನಿಮಿಷ ಹಾಕುಳಿತ್ತೆ 10 ನಿಮಿಷ ಹಾಕುಲ ಅವೇನ ಟೊಮೆಟೊನ ಏನಾತಂದು ಎಡ್ಡೆ ಉಂಡಾ ಒಂದು ಒಂಜಿ ತಾರ ಆಯ್ತಾ ಅರ್ಧ ಗಡಿ ಆಯ್ತಾ ಈ ತಾರ ಆಯ್ತಾ ಅರ್ಧ ಗಡಿ ಒಂದೇನ ಫ್ರೈ ಮಾಡ್ತಾರಲ್ಲ ಅಲ್ಲದೀಗ ನೆತ್ತರ ಮುಚ್ಚಾದೆ ಪುಗ ಸುಕ್ಕ ಬೊಚ್ಚಿಂದ ಸಾರ ಡಿಪ್ಪರ್ನಲ್ಲ ಒಂದು ಇಂಚನೆ ಇತ್ತೈತೆ ಗಸಿಟ್ಟಿ ಯಾವತ್ತ ಗಸಿಟ್ಟು ಕರೆಕ್ಟ್ ಆಯ್ತು ಸುಕ್ಕ ಬೋರ್ದಲ್ಲ ನೆಕ್ಕೆ ತಾರಾಯಿ ಪಾಡ್ಲ ಅದು ಬರೋದು ಪರಿಮಳ ಹೆಂಚೊಂಡು ಪರಿಮಳ ಬಾರಿ ಸೋಕು ಬರೋನುಂಡು ಅವಿತ್ತೆ ಅಂಚಿಡ್ದು ಲೋ ಫ್ಲೇಮ್ ಮುರ್ದಿವೋಡ ಲೋ ಫ್ಲೇಮ್ ಮುರ್ದಿ ದಿಂಚಿಡು ತಾರಾಯಿ ಕೊತ್ಪುಗನ താരായി പാണ്ട് ತಾರಾಯಿ ಫ್ರೈ ಮಾಡ್ಕೊಂಡಾಗ
ನಂಗೆ ನಾಳೆ ಸಲ ಬೆಳ್ಳುಳ್ಳಿನ ಗುದ್ದುದು ಪಾಡೋಡೈತೆ ದುಃಖ ಬೇವ್ರೆ ಒಂದೇ ಸಲ ಪಾಡೋಲಿ ಒಂದು ಸಲ ಈತ ಬೇವ್ರೆ ಪಾಡುಗ ಪಾಡ್ವೆ ಈತ ಬೇವ್ರೆ ಪಾಡಿ ಬೆಳ್ಳುಳ್ಳಿ ಗುದ್ದುದು ಆಯ್ಕೆ ಪಾಡಿ ಗೊತ್ತಾ ಮಂಜಾಲ ಮಂಜಲ್ ಮಾಡ್ದ ಆಯ್ತು ಫ್ರೈ ಆ್ಯಂಡ್ ಅಲ್ಲ ಗ್ಯಾಸ್ ಆಫ್ ಮಾಡ್ತದ ಒಂದೊಂದು ತಿನ್ಸಿ ಮಾಡ್ದ ಲೋ ಫ್ಲೇಮ್ ಉಂಡ ಗ್ಯಾಸ್ ತಿನ್ಸಿ ಮಾಡ್ಬೋದ ಹತ್ತು ಗಂಟೆ ಅಂದ ಸಾಕ್ಬಾರ್ದ ಇಜ್ಜಡ ಚೂರು ಗ್ಯಾಸ್ ಫಾಸ್ಟ್ ಹಾಂ ಕುಲುದಿಯೋಡು 20 ನಿಮಿಷ ಅಂಡ 20 ನಿಮಿಷ ಅದು ಕೋರಿ ಸುಕ್ಕ ರೆಡಿ ನನಗೆ ಚೂರು ಕೊಡ್ತು ಬಿಡಡ ಘಮ ಘಮ ಪರಿಮಳ ಆಗ್ತದೆ ಡ್ರೈ ಬೋಡಂಡ ಒಂಚೂರು ನೀರು ಕಡಿಮೆ ಮಾಡ್ತದ್ದು ಒಂಚೂರು ಪಾಡ್ಲ ನೀರು ಚೂರು ಕಡಿಮೆ ಮಾಡಿದ್ದು ಅವತ್ತೊಂದು ಹಾಕೋದಂತ ವಿಶ್ವಾಸ್ ಚಿಕನ್ ಸುಕ್ಕ ರೆಡಿ ನಾನು ಗ್ಯಾಸ್ ಆಫ್ ಮಾಡ್ತಾ ಹಾಕಿ ಮಾಡ್ತೀವಿ